ದೇವರದ ಇಟ್ಟು ಒಂಜಿ 2,000 ಜನಕ್ಲು ಎನ್ನೊಟ್ಟಿಗೆ ಕೆಲಸ ಮಂತೊಂದು ಅಲ್ಲ ಪೆತ್ತದ ಮಾಸ ಇಂಚಿನ ಮಾಸ ಮಿನಿ ಏರಾಂಡಲ ಮಂತೇರು ನಾನಂದ ಇನಿಲ ನಾಗೆ ಸೀದಾ ಇಲ್ಲದ ಒಂಜಿ ಆ ಸಾಯ್ಬೇರು ಅರ್ ಬಂಡೇರು ಈ ದೇವಿನ ಆ ನಾಗೆ ನಂಬೊಂದುಲ್ಲೆ ಒಂದು ಬಾರಿ ಈ ದೇವಸ್ಥಾನ ಒಂಜಿ ದಿನ. ನಮಸ್ತೆ ವೀಕ್ಷಕರೇ, ಡೆವಿನ್ ಮೀಡಿಯಾ ಸಾಧಕರೊಟ್ಟಿಗೂ ಸಂವಾದದ ಈ ಪೊರ್ಲಕಂಠದ ಲೇಸಿಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎದುಕೊಂಡೊಂದು ನಿಕ್ಲೆಗೆ ಮಾತೆರೆಗ್ಲ ಪುಡ್ಯ ಪಾಡೊಂದುಲ್ಲೆ ಯಾನು ಶ್ರೀನಿವಾಸ ಆಳ್ವ ಕಲತ್ತೂರು ಬಂದುಲೆ ಇನಿತ ಈ ಪೊರ್ಲುದ ಲೇಸಿಡು ನಮ್ಮೊಟ್ಟಿಗೂ ಸಂವಾದ ಕಾರ್ಯಕ್ರಮಡು ಪಾಲ್ಪಡೆರುಳ್ಳೇರು ಗೌರವಾನ್ವಿತ ಶ್ರೀ ಕೆ ಶೆಟ್ಟಿ ಮೇರು ಪಂಡ ಕೆ ಶೆಟ್ಟಿ ಅರೆನ ಸರಿಯಾಯಿನ ಪುದರು ಕುತ್ತಿಕಾರು ಕಿಂಜಣ್ಣ ಶೆಟ್ಟಿ ಪಂಡದು ನಮಕ್ ಮಾತೆರೆಗ್ಲ ಗೊತ್ತಿತ್ತಿನ ಲೆಕ್ಕನೆ ಒಂಜಿ ಪೊರ್ಲಕಂಠದ ದೇವಸ್ಥಾನನು ನಮ್ಮ ಈ ಕಾಸರಗೋಡು ಜಿಲ್ಲೆದ ಕುಂಬ್ಳೆ ಸೀಮೆದ ಕಾಸರಗೋಡು ಜಿಲ್ಲೆದ ಈ ಒಂಜಿ ದರ್ಬಾರ್ ಕಟ್ಟೆ ಅಂತ ಪನ್ಪುನಂಚಿನ ಜಾಗೆಡು ನಿರ್ಮಾಣ ಮಂತದು ಭಕ್ತರೇನ ಒಂಜಿ ಉಡಲಡು ಮಲ್ಲ ಒಂಜಿ ಸ್ಥಾನನು ಪಡೆಯಿನಂಚಿನ ಮಹಾನ್ ವ್ಯಕ್ತಿ ಇನ್ನಿ ನಮ್ಮೊಟ್ಟುಗುಳ್ಳೇರು ಅರೆನು ಈ ಪೊರ್ತುಡು ಯಾನು ಮೋಕೆಡು ಎದುಕೊಂಡೊಂದು ಅರೆಗೆ ನಿಕ್ಲೆನ್ ಮಾತೆರೆಲ್ಲ ಪೊಲಪು ಪುಟ್ಟ ಒಂದುಲ್ಲೆ. ನಮಸ್ತೆ ನಮಸ್ಕಾರ. ನಮಸ್ಕಾರ ಕೆ ಶೆಟ್ರೆ, ಇನಿ ನಮ್ಮ ಈ ಡೆವಿನ್ ಮೀಡಿಯಾದ ಒಂಜಿ ಸಾಧಕರೊಟ್ಟಿಗೂ ಸಂವಾದದ ಲೇಸಿಡು ಇರೇನು ಯಾನು ನಮ್ಮ ಊರದ ಜನಕ್ಲೆಗ್ ಅವೇ ರೀತಿ ಬೇತೆ ಬೇತೆ ಊರದ ಜನಕ್ಲೆಗ್ ಕೊಳಬು ಮಲ್ತೊಂದುಲ್ಲೆ. ಈ ಒಂಜಿ ನಮ್ಮ ರಾಜರಾಜೇಶ್ವರಿ ದೇವಸ್ಥಾನದ ಇತಿಹಾಸ ಅವೇ ರೀತಿ ಈ ಒಂಜಿ ದೇವಸ್ಥಾನಗ್ ಈರೆನ ಒಂಜಿ ಪ್ರವೇಶ ಎಂಚಾಂಡ್ ಅವೇ ರೀತಿ ಈರೆನ ಒಂಜಿ ಪುಟ್ಟು ಚರಿತ್ರೆ ಐತ ಬಗ್ಗೆ ಈರೆ ನಮ್ಮ ವೀಕ್ಷಕರಿಗೆ ತೆರಿಪವಡು ಪಂಡದು ಯಾನ್ ಈರೆಡ ಮೋಕೆಡು ಭಿನ್ನೈತೊಂದುಲ್ಲೆ ದುಂಬಾದು ಈರೆ ಪುಟ್ಟು ಬಳತ ನಂಚಿನ ಈರ್ನ ಪುಟ್ಟು ಪುರಪುನು ಪನುಡು ಪಂಡದು ಯಾನ್ ಈರೆಡ ಮೋಕೆಡು ಭಿನ್ನೈತೊಂದುಲ್ಲೆ. ಯಾನು ಇಟ್ಲಂಪಾಡಿ ಗ್ರಾಮಡು ಕುತ್ತಿಕಾರಂದು ಪನ್ಪುಣ ಆ ಇಲ್ಲಲು ಎನ್ನ ಜನಮಾತಂಡು ಎನ್ನ ಪೊಪ್ಪ ಕುತ್ತಿಕಾರ್ ಯಜಮಾನ್ ಸುಬ್ಬಣ್ಣ ಶೆಟ್ಟಿ ಪೊಕ್ಕ ಎನ್ನ ಅಮ್ಮ ಕುಸುಮ ಅರು ಪುತ್ತೂರು ಕೈಕಾರದಾರು ಆ ಸಂಸಾರದೊಟ್ಟಿಗೆ ಯಾನು ಎಲ್ಲೇ ಉಪ್ಪುನಾಗ ಅಂದುವೆ ಊರುಡು ಯಾನು ಮಲ್ಲೆ ಆತನಿ. ಯಾನು ಇಟ್ಲಂಪಾಡಿ ನಮ್ಮ ಸ್ಕೂಲುಡು ಒಂಜಿ ಕ್ಲಾಸ್ ಇರೋದು 7ನೇ ಕ್ಲಾಸ್ ಮುಟ್ಟ ಎನ್ನ ವಿದ್ಯಾಭ್ಯಾಸ ಅಲ್ಪ ಆತನು. ಐಡ್ದ ಬೊಕ್ಕ ಯಾನು ಕುಂಬ್ಳೆಡು ಹೆಣ್ಮ ಕ್ಲಾಸ್ ಇರೋದು 10ನೇ ಕ್ಲಾಸ್ ಮುಟ್ಟ ಯಾನು ಕುಂಬ್ಳೆ ಹೈಸ್ಕೂಲುಡು ಎನ್ನ ವಿದ್ಯಾಭ್ಯಾಸ ಮಂತದಿತ್ತೆ. ಐಡ್ದ ಬೊಕ್ಕ ಯಾನು ಪುತ್ತೂರುಡು ಸೈಂಟ್ ಫಿಲೋಮಿನಾ ಕಾಲೇಜಿಡು 2 ವರ್ಷ ಯಾನು ಕಾಲೇಜಿಗೆ ಹೋದು ಐಡ್ದ ಬೊಕ್ಕ ಯಾನು ಪರವೂರು ಸೇರ್ನಿ. ಐಡ್ದ ಬೊಕ್ಕ ಯಾನು ಆ ಪರವೂರಿಗೂ ಹೋದು ಎನ್ನ ಒಂಜಿ ಕಿನ್ಯ ಬಿಸ್ನೆಸ್ ಅನ್ನು ಶುರು ಮಂತದ್ದು ಯಾನು ಇಂಡಸ್ಟ್ರಿಯಲ್ ಕ್ಯಾಟ್ರಿಂಗ್ ಇದು ಪನ್ಪುಣ ಪಂಡ ಮಲ್ಲ ಮಲ್ಲ ಕಂಪನಿಡು ಅಕ್ಲಿಗೆ ಕ್ಯಾಟ್ರಿಂಗ್ ವ್ಯವಸ್ಥೆಯನ್ನು ಮನ್ಪುಣ ಅಂಚಿನ ಯಾನು ಬಿಸ್ನೆಸ್ ನ ಶುರು ಮಂತಿತ್ತೆ. ಅವು 1984 ಯಾನು ಕಿರ್ಲೋಸ್ಕರ್ ಕಂಪನಿ ಅನ್ಪುಣ ಕಂಪನಿ ಹಿಡಿದು ಯಾನು ಶುರು ಮಂತೀನಿ. ಇನಿ ಸಾಧಾರಣ ಏನಡ ಒಂಜಿ ಅಯ್ಯೋ ಅಜ್ಪ ಕಂಪನಿದ ಏನಡ ಕ್ಯಾಂಟೀನ್ ವ್ಯವಸ್ಥೆ ಏನಡ ಉಂಡು. ದೇವರದ ಇಟ್ಟು ಒಂಜಿ 2,000 ಜನಕ್ಲು ಎನ್ನೊಟ್ಟಿಗೆ ಕೆಲಸ ಮಂತೊಂದುಲ್ಲೇರು ಅಂಚಿನ ಸಂಸ್ಥೆ ನೀನು ನಡಪ ಒಂದುಲ್ಲೆ. ಈ ದೇವಸ್ಥಾನದ ವಿಷಯ ಪಣ್ಣಂದ ನಮ್ಮ ಮಡ್ವ ಮಂಜುನಾಥ ಆಳ್ವೇರು ಎಂಕ್ ಈ ದೇವಸ್ಥಾನದ ವಿಷಯ ಒಂಜಿ ದಿನ ಪಂಡೇರು ಎಂಕಲ್ನ ನಮ್ಮ ಊರದ ರಾಜರಾಜೇಶ್ವರಿ ದೇವಸ್ಥಾನ ಉಂಡು ಆ ದೇವಸ್ಥಾನಗ್ ನಿನ್ನ ಒಂಜಿ ಹೆಲ್ಪ್ ಬೋರ್ಡ್ ಪನ್ಪುಣ ಒಂಜಿ ಉದ್ದೇಶನ ಎನ್ನಡ ಪಂಡೇರು ಅಂಚನೆ ಆ ವಿಷಯನ ನಾನು ತೆರಿಯೊಂಡೆ. ಅವು ದಾದ ಪಂಡ ನಮ್ಮ ಕಾರಿಂಜ ಇಟ್ಲಂಪಾಡಿ ದೇವಸ್ಥಾನಡು ಟ್ರಸ್ಟ್ ದಿನಾಗ ಈ ದೇವಸ್ಥಾನದ ಬಗ್ಗೆ ಬತ್ತನು ದಯಪಂಡ ದುಂಬು ಮಾಯ್ಪಾಡಿ ಅರಸುನಕ್ಲು ಇಟ್ಲಂಪಾಡಿಡು ಅಕ್ಲಿಗೆ ಪಟ್ಟ ಕಟ್ಟನಾಗ ಪಟ್ಟ ಕಟ್ಟದ ಬತ್ತದು ಮೂಲು ಮಿತ್ತು ಬತ್ತದು ದರ್ಬಾರ್ ಮಂತೊಂದಿತ್ತು ನಂಚಿನ ಒಂದು ಜಾಗೆ ಈ ದರ್ಬಾರ್ ಕಟ್ಟೆ ನೆಟ್ಟು ರಾಜರಾಜೇಶ್ವರಿನ ಅಕ್ಲು ಪೂಜಾಪುರ ಮಂತದ್ದು ಊರದಕ್ಲೆ ಪೂರ ದರ್ಬಾರ್ ಮಂತದ ಪೋಪುನ ವ್ಯವಸ್ಥೆ ದುಂಬುರ್ದೆ ಇತ್ತ ನಂಚಿನ ಕ್ರಮ ಮುಲ್ಪ 80 ವರ್ಷಕ್ಕೂ ದುಂಬು ಬಾರಿ ಶೋಕದ ಮೂಲು ರಾಜರಾಜೇಶ್ವರಿನ ದೇವಸ್ಥಾನ ಇತ್ತನಿಗೆ ಅವು ಕ್ರಮೇಣ ಅರಸು ಮನೆತನ ಕಿನ್ನೆ ಒಂದು ಪೋಯ್ಲೆಕನಿ ಈ ದೇವಸ್ಥಾನ ಎಲ್ಲ ಅಲಿದು ಪೋಣಿಗೆ ಆ ವಿಷಯ ಕಾರಿಂಜ ದೇವಸ್ಥಾನದ ಪ್ರಶ್ನೆ ದಿನಾಗ ಈ ವಿಷಯ 40 ವರ್ಷಕ್ಕೂ ದುಂಬೆ ಬತ್ತಿತ್ತನಿಗೆ ಬತ್ತನ ಆ ಪ್ರಶ್ನೆ ಅಪಗನೆ ಬತ್ತಿತ್ತನಿಗೆ ಈ ಊರುಡ್ದು ಒಂಜಿ ಪೋಯಿನ ಹುಡುಗಿ ಈ ದೇವಸ್ಥಾನ ಕಟ್ಟದ ಕೊರ್ಪೇಂದ ಅನ್ಪುಣ ಆ ಪ್ರಶ್ನೆ ಆ ವಿಷಯ ಬತ್ತಿತ್ತನಿಗೆ ಆ ವಿಷಯನ ಮಂಜುನಾಥನ ಎಂಕ್ ಪಣ್ಣಾಗ ಯಾನು ಏಪ
ಈ ಜಾಗೆಡ್ ಆ ಒಂದು ಪೂಜೆ ಮಂತೇರ ಫಸ್ಟ್ ದಿನತ್ತಾನಿ ಭೂಮಿ ಪೂಜೆ ಮಂತೇರ ಆನಿ ಯಾನು ಸುರೂಕು ಈ ಜಾಗೆಗ್ ಕಾರ್ದಿದಾನ ಪಂಡೇರು ಒಂಜಿ ಎಲ್ಯ ಮಟ್ಟದ ಒಂಜಿ ದೇವಸ್ಥಾನ ಆವೊಂದು ಪಂಡದು ಆಂಡ ಈ ಜಾಗೆಗ್ ಕಾರ್ದಿನಗ ಎಂಕ್ ದಾದನ ಒಂಜಿ ವಿಶೇಷ ಒಂಜಿ ದುವಾದ್ ಬತ್ತಂಡು ಇಜ್ಜಿಂದು ಒಂಜಿ ಮಲ್ಲ ದೇವಸ್ಥಾನನೇ ಆವೊಂದು ಅನ್ಪಣ ಎನ್ನ ಒಂಜಿ ಉದ್ದೇಶ ಇತ್ತಂಡು ಆ ಉದ್ದೇಶನೇ ಯಾನ್ ಅಕ್ಲೆಗ್ ತಿರುಪಾಯ ಆ ಮಟ್ಟದ ಒಂಜಿ ಪೊರ್ಲುದ ದೇವಸ್ಥಾನ ಆಪಣಂಚಿನ ವ್ಯವಸ್ಥೆ ಒಂದು ಆಂಡ್ ದೇವೇರ್ನ ಸಹಾಯ ಆ ಅಮ್ಮನ ಆ ಒಂಜಿ ಶಕ್ತಿ ಇರ್ದಾತ್ರ ಎಂಕ್ ನೀನು ಮಲ್ಪವನಂಚಿನ ಒಂಜಿ ಆ ಯೋಗ್ಯತೆಯನ್ನು ಕೊರ್ಪಾಯರು ಅವೇ ಮಟ್ಟ ಆ ಸಹಕಾರಲ ಕೊರ್ಪಂದು ಬತ್ತೇರು ಐಕಾತ್ರ ಯಾನು ಆ ರಾಜರಾಜೇಶ್ವರಿಗೂ ಯಾನು ಕುಡವರ ನಮಸ್ಕಾರ ಮಂತದು ಎನ್ನ ರಡ್ಡು ಪಾತೆರದಲ್ಲೇ ಅಂಚಾಂಡ ಇತ್ತೆ ದುಂಬುಡು ಈ ದೇವಸ್ಥಾನ ಪಂಡ ಅಂದು ಈತ್ ಮಲ್ಲ ಒಂಜಿ ದೇವಸ್ಥಾನ ಆಪುಣು ಪನ್ಪುಣ ಒಂಜಿ ನಿರೀಕ್ಷೆ ನಮ್ಮ ಭಕ್ತರಿಗೆ ಆವಡು ಹತ್ತನಾಡ ಮೂಲು ಸೇರ್ದಿನಂಚಿನ ಈ ಸಮಿತಿ ನಿರ್ಮಾಣ ಆಪುಣ ಆವಡು ಅಷ್ಟಮಂಗಲ ಪ್ರಶ್ನೆ ದಾಖಲೆಗೆ ಆವಡು ಉಬೆ ಒಂಜಿ ಅಂಚಿನ ಒಂಜಿ ಮಲ್ಲ ಒಂಜಿ ಉದ್ದೇಶನು ಹತ್ತನಾಡ ಮಲ್ಲ ಒಂಜಿ ಗುರಿ ಆಕ್ಲಡೆ ಇಜ್ಜಾಂಡು ಅಪ್ಪಗ ಈರೆ ಬತ್ತದ ಒಂಜಿ ಕಿನ್ಯ ದೇವಸ್ಥಾನ ಒಂಜಿ ಗುಡಿತ್ತಲಕೆಂದಿನ ದೇವಸ್ಥಾನ ಅತ್ತು ಒಂಜಿ ಪೊರ್ಲಕಂಟದ ದೇವಸ್ಥಾನ ಆವಡು ಭಕ್ತರು ದೇವಸ್ಥಾನಕ್ಕೆ ಬಂದಾಗ ಆ ಭಕ್ತರಿಗೆ ದೇವರನ ದರ್ಶನ ಬನ್ಪುನಾಗ ಅಕ್ಲೆನ ಮನಸ್ಸು ವಾರೀತಿ ಇಪ್ಪಡು ದೇವಸ್ಥಾನಡು ಆ ದೇವರಿಗೆ ಮಿತ್ತಿದ ಭಕ್ತಿ ಎಂಚ ಪುಟ್ಟೋಡು ಪನ್ಪುನ ವಿಷಯನು ಮಾತ ಈ ದೇವಸ್ಥಾನ ತೂನಗ ನಮಕ್ ತೆರಿಪುಂಡು ದಯಪಂಡ ಆಯ್ತ ಉಳಾಯಿ ಪೊಗ್ಗುನಗನೆ ನಮಕ್ ದೇವರಿಗೆ ಒಂಜಿ ವಿಶೇಷವಾಯಿನಂಚಿನ ದೇವರನ ಒಂಜಿ ಆಕರ್ಷಣೆ ನಮ್ಮ ಮಿತ್ತು ಬರೋದುಂಡು ಒಂಜಿ ಪರಿಸರದ ಒಂಜಿ ಸ್ವಚ್ಛತೆ ಆವಡು ಅಲ್ಪ ಆ ಒಂಜಿ ಮಂತನಂಚಿನ ಕೆಲಸದ ಆಡು ಕೆತ್ತನೆಗಳನ್ನ ಬೇಲೆಡಾವಡು ಅವೇ ರೀತಿ ನಾನೊಂಜಿ ವಿಶೇಷತೆ ಎಂದು ಪಂಡ ಮೂಳು ನಮಕ್ ತೋಜುನಂಚಿನ ಒಂಜಿ ಪೊರ್ಲ ಕಂಠದ ಕೆದು ಈ ಕೆದುತ್ತ ಬಗ್ಗೆ ಈರನ ಒಂಜಿ ರಡ್ಡು ಪಾತೆರನು ನಮಕ್ ತೆರಿಪವಡು ಬಂದು ಯಾನೀರಡ ಏನಂದುಳ್ಳೆ ಎಲ್ಲೇ ಉಪ್ಪಣಗನೆ ಎಂಕ್ಲು ಕುಂಬ್ಳೆಗ್ ಪೋನಾಗ ಒಂದೇ ಜಾಗೆಡ್ ನಡತ್ತೊಂದು ಪೋಪುನಂಚಿನ ಸಂದರ್ಭ ಅಪಗ ಈ ಕೆದುಕ್ಕು ಬಾರಿ ಒಂಜಿ ಮಾನ್ಯತೆ ಇತ್ತನು ಪಂಡ ಈ ಊರುಡು ಒವ್ವೇ ಪೆತ್ತ ಕೈಕಾಂಜಿಲು ಓಲ ಇಲ್ಲಿಡ್ದು ಪಿದಾಯ್ ಪೋಣ ಪಿರ ಬರಂದೆ ಆಣದ ನೆಕ್ಕೊಂಜಿ ಸೂಟೆ ಪಾಡುನಂಚಿನ ಕ್ರಮ ಬಾರಿ ದುಂಬುರ್ದೇ ಇತ್ತದು ಆಂಡ ಈ ಊರುಡು ಒವ್ವೇ ಪೆತ್ತ ಕಂಜಿಲು ದಕ್ಕದು ಪೋಣದ ಐಕೊಂಜಿ ಸೂಟೆ ಪಾಡಿ ಬುಕ್ಕ ಇನಿಮುಟ್ಟ ಆ ಪೆತ್ತ ಕೈ ಕಂಜಿ ತಿಕ್ಕಂದನಂಚಿನ ಏಪಲ ಇಜ್ಜಿ ಆತ್ಮಲ್ಲೊಂಜಿ ಶಕ್ತಿ ಈ ಕೆದುಟ್ಟು ದುಂಬುಡ್ದೇ ಇತ್ತನು ಐಡ್ ಹೆಚ್ಚ ವಿಷಯ ಎಂಕ್ಲೆ ನೆಟ್ಟು ತೆರಿಯಂದು ಈ ಕೆದುತ್ತ ಆಂಡ ದುಂಬುಡ್ದೇ ಈ ಕೆದು ಎಂಕ್ಲು ತೂಂದಿತ್ತನ ಅಕ್ಲಿ ಇತ್ತೆ ಕೆದುತ್ತ ವಿಶೇಷತೆ ಎಂದು ಪಂಡಿನಂಡ ಏರಡ ಯಾನ ಏಕಡು ಸಂವಾದ ಕಾರ್ಯಕ್ರಮ ಮನ್ಪುಣಿಕ್ ದುಂಬೆ ನೆತ್ತ ಬಗ್ಗೆ ಪಾತ್ಯಾರ್ನಗ ಈ ಪಂಡರು ಈ ಕೆದು ಸಾಧಾರಣ ಇತ್ತೆ ನಮ್ಮ ಇತ್ತೆ ತುಲೆ ಎಂದು ಮೇ ತಿಂಗಳು ಇನಿಕ್ ಶುರುವಾಂಡು ಇನಿ 2ನೇ ತಾರೀಕು ಅಪಗ ನಮ್ಮ ಈ ವರ್ಷ ಅತೀ ಬರಗಾಲ ಅಂದ್ ಪಂಡಿನಂಡ ಬಾರಿ ಮಲ್ಲ ಒಂಜಿ ಬರಗಾಲ ಬತ್ತನಂಚಿನ ಈ ವರ್ಷ ಕರಿನ ವರ್ಷ ಐಕ್ ದುಂಬುದ ವರ್ಷ ಪುರ ನಮಕ್ ಎಡೆ ತಿಂಗಳು ಬರ್ಸ ಪುರ ಬತ್ತದು ಭೂಮಿ ಸಂಪಾದಿತ್ತಂಡು ಭೂಮಿಡು ಎಡ್ಡೆ ನೀರಿದ ಒಂಜಿ ಉತ್ಪತ್ತಿ ಆವೊಂದಿತ್ತಂಡು ಅಂಡ ಈ ವರ್ಷ ಓಲು ಪೋಂಡಲ ಬೋರುಡು ನೀರಿಜ್ಜಿ ಗೋಲುಡು ನೀರಿಜ್ಜಿ ತುದೆಟ್ಟು ನೀರಿಜ್ಜಿ ಪನ್ಪುನಂಚಿನ ಕೃಷಿಕೆರೆನ ಒಂಜಿ ಆ ಬುಲಿಪ್ಪುನು ಕೇರ್ನಗ ಮಸ್ತ್ ಬೇಜಾರಾಪುಂಡು ಅಂಡ ಈ ಒಂಜಿ ಕ್ಷೇತ್ರದ ಪರಿಸರಗ್ ನಮ್ಮ ಬತ್ತು ತೂನಗ ಮೂಳು ಈ ಪಾದದ ಮಿತ್ತರು ಸಾಧಾರಣ ಮೂಲತೆ ತೂನಗ ಕೇವಲ ಒಂಜಿ 4-5 ಅಡ್ಡಿ ಬಂಡ ಆತೆ ಒಂಜಿ ಅಂತರಡು ಮೂಲು ವಿಶೇಷವಾದ ಆತು ಮಲ್ಲ ಒಂಜಿ ಕೆದುಟ್ಟು ಆತು ಫುಲ್ ನಿಲೀಕೆ ನೀರು ಉಂಡು ಅವೇ ರೀತಿ ಇಂದು ನಾನಲ ಒಂಜಿ ಎಲ್ಪ ಫೀಟ್ ನೆತ್ತ ನಡುಟು ಒಂಜಿ ಎಲ್ಪ ಫೀಟ್ ಆಲ ಉಂಡು ನೀರಿಂದೇನು ಪನ್ನಗ ಮಸ್ತ್ ಒಂಜಿ ಎಂಚಿನ ಕೊಶಿಲ ಒಂದುಂಡು ಅವತ್ತಂದೆ ನಮಕ್ ಒಂಜಿ ಆಶ್ಚರ್ಯ ಬಯಲ ಪುಟ್ಟೊಂದುಂಡು ದಯಪಂಡ ಒಂಜಿ ವಿಶೇಷವಾಯಿನಂಚಿನ ಕ್ಷೇತ್ರ ಒಂದು ಇರು ಪಂಡಲು ಪೆತ್ತ ಕಂಜಿಗಳು ಮಾತ್ರ ತೋಜಂದಾನಂದ ಇದಕ್ಕೆ ಸೂಟೆ ಪಾಡುನಂಚಿನ ಒಂಜಿ ಪದ್ಧತಿ ಇತ್ತಿನೆಂದು ಪಂಡದನು ಅಪಗ ಈ ತುಳುನಾಡು ಕೆಲವೊಂಜಿ ಏತೆಡ್ಡೆ ನಂಬಿಕೆಲು ಇತ್ತಿನೆಂದು ಪಂಡನಂಡ ನಮಕ್ ಪೆತ್ತ ಕಂಜಿಗಳು ತೋಜಂದಾನಂದ ಮಾಕಾಳಿ ಅಪ್ಪೆಗೆ ಸೂಟೆ ಕೊರ್ಪುನೆ ಅವೇ ರೀತಿ ನಮ್ಮ ಈ ರಾಜರಾಜೇಶ್ವರಿ ಅಪ್ಪೆಗೆ ಸೂಟೆ ಕೊರ್ಪುನೆ ಗುಳಿಗಗ್ ಸೂಟೆ ಕೊರ್ಪುನೆ ಅವತ್ತಂದೆ ಕೊರಗಜ್ಜಗ್ ಕಲಶ ದೀಪುನೆ ಕೊರತಿ ಅಪ್ಪೆಗೆ ತೆತ್ತಿ ದೀಪುನೆ ಇಂಚಿನ ಮಾತ ಬೇತೆ ನಂಬಿಕೆಗಳು ನಮ್ಮ ಈ ತುಳುನಾಡು ಇತ್ತಿನ ಆ ನಂಬಿಕೆದ ಪ್ರಕಾರನೇ ಪೆತ್ತ ಕಂಜಿಗ್ಲೆಗ್ಲ ಈ ದನಲ್ಲ ರೋಗ ರುಜಿನಗಳು ಬನ್ನಗ ಈ ಅಪ್ಪೆ ಐಕ್ ಬೋಡಿತನಂಚಿನ ಸಕಾಯ ಸಕಾರನ್ ಕೊರ್ಪಲನ್ನು ಪನ್ಪಿನ ವಿಷಯನ ತೆರಿನಗ ಎಂಕ್ ಒಂಜಿ ನೆನಪ ಒಂದುಂಡು ಯಾನ ಇಂಚಿ ಪೈರಡ್ ಒಂಜಿ ಎನ್ನ ಇಲ್ಲದ ಒಂಜಿ ನಡತನಂಚಿನ ಘಟನೆ ಎಲ್ಲ ಪಂಡೆ ಎನ್ನ ಒಂಜಿ ಪೆತ್ತಾಗ ಹುಷಾರಿಜ್ಜಂದ ಅದುಪುನಗ ಯಾನ ಖಾಲಿ ಬತ್ತದ ಅಪ್ಪೆಡ ಒಂಜಿ ಪ್ರಾರ್ಥನೆ ಮಂತದಾನಗ ಅವು ಖಂಡಿತವಾದಲ ವಾಸಿ ಆತಲಿ ಏತೋ ಮರ್ದಿಡು ವಾಸಿ ಆತಿಜಿ ಅಂಡ ಅಪ್ಪೆಡ ಒಂಜಿ ಮಂತನಂಚಿನ ಪ್ರಾರ್ಥನೆ ಇಡು ಆ ಒಂಜಿ ಆ ಪೆತ್ತದ ರೋಗ ವಾಸಿ ಆತನ ಪನ್ಪುನ ವಿಷಯ ಎಂಕ್ ನೆನಪುಗು ಬರೋದುಂಡು ಅಪಗ ಅಂಚಿತ್ತಿನ ಒಂಜಿ ಎಡ್ಡೆ ಒಂಜಿ ಕ್ಷೇತ್ರ
ಈ ರಾಜರಾಜೇಶ್ವರಿ ಕ್ಷೇತ್ರ ಆದುಂಡು ಅಪಗ ಈಡೆಗ್ ಬರಿಯರೆ ಇಂಚನೆ ಸಮಿತಿ ದಕ್ಲಿ ಒಂಜಿ ಮನಸ್ಸಿನ ತೋಜೇರು ಅವೇ ರೀತಿ ಆ ಅಪ್ಪೆಲ ಈರೆಗ್ ಬತ್ತದ ಒಂದು ಬರ್ಪುನಂಚಿನ ಮನಸ್ಸಿನ ತೋಜೇರು ಆಂಡ ಈರೆಗ್ ಐಕ್ ದುಂಬಾದ್ ಈರೆನ ಕನಟ್ ಆವಡು ಅತ್ತನಾಂಡ ಈರೆಗ್ ಬೇತೆ ಒವ್ವಾಲೊಂಜಿ ವಿಷಯಡ್ ಮುಲ್ಪೊಂಜಿ ಇಂಚಿನ ದೇವಸ್ಥಾನ ಆಪುನದ ಪನ್ಪುನೊಂಜಿ ನಿರೀಕ್ಷೆ ಇತ್ತಂಡ ಅತ್ತೆ ಈರೆಗ್ ಅವೇ ಒಂಜಿ ಪೊರ್ತುಡು ಗೋಚರ ಆಂಡ ಅಂತ ಪನ್ಪಿನ ವಿಷಯನ್ ಒಂದ್ ಜಾತಿ ತೆರಿಪಾವರ ಕೆ ಶೆಟ್ರೆ ಎಂಕ್ ಈ ದೇವಸ್ಥಾನ ಕಟ್ಟೆರ ಸುರು ಮನ್ಪುನ ಪೊರ್ತುಗು ಎಂಕ್ ಒಂಜಿ ಸ್ವಪ್ನ ಬತ್ತಿತ್ತು ಓಲೋ ಒಂಜಿ ಭಾರಿ ಮಲ್ಲ ಒಂಜಿ ಕಾಡದ ಉಲಾಯಿ ಬಾರಿ ಮಲ್ಲ ಒಂಜಿ ಕರ್ಗಲ್ಲದ ತಿರ್ತಗ ಒಂಜಿ ಕರ್ಗಲ್ಲನ ಗರ್ತದು ಅವಳು ಒಂಜಿ ಬಾರಿ ಮಲ್ಲ ದೇವಸ್ಥಾನ ಆವಡು ಪನ್ಪುನ ಒಂಜಿ ಅವಳು ಜನಕ್ಲು ಒಂಜಿ ತೋಜಾ ಒಂದಿತ್ತೇರು ಈ ದೇವಸ್ಥಾನ ಆವಡು ಅನ್ಪುಣ ಅವು ಓವು ದೇವಸ್ಥಾನ ಅಂತ ಎಂಕ್ ಗೊತ್ತಾ ಒಂದಿ ಜನ ಒಲೋ ಒಂಜಿ ಕಾಡು ಬಾರಿ ಮಲ್ಲ ಕಾಡದ ಉಲಾಯಿ ಒಂಜಿ ಆ ದೇವಸ್ಥಾನ ಅನ್ಪುಣ ಒಂದು ಬಂತು ಅಂತಂದು ಪಂಡ ಅವೇ ಸ್ವಪ್ನ ಕಟ್ ಆಯ್ನ ಪೊರ್ತುಗೆ ಮಂಜೊಣ್ಣೆ ಇಂಕ್ ಈ ವಿಷಯ ಎಲ್ಲ ತೀರ್ಪೈನ ಆದುಪ್ಪು ಕಾಕತಾಲಿಯ ಆದುಪ್ಪೆರ್ಲ ಯಾರು ಐಡ್ದ ಹತ್ರ ಅಂದು ಅಂಡ ಐಡ್ದ ಬುಕ್ಕ ಎಂಕ್ ಒಂಜಿ ಬಾರಿ ಮಲ್ಲ ಒಂಜಿ ಕನಗಟ್ಟನ ಈ ದೇವಸ್ಥಾನ ಕೆಲಸ ಸುರು ಮಂತಿ ಬೊಕ್ಕ ಬಾರಿ ಮಲ್ಲ ಒಂಜಿ ನಾಗೆ ಬಾರಿ ಮಲ್ಲ ನಾಗೆ ಬಂಡ ಆಯ್ತ ಜಡೆ ಮಲ್ಲ ರಡ್ ತಡ್ಪೆರ್ದಲ ಮಲ್ಲಂಚಿನ ಜಡೆ ಎತ್ತದು ಎಂಕಲ ಕುತ್ತಿಕಾರದ ಮಿತ್ ಆ ಕಂಡೋಡು ಯಾಲ್ನ ಮಂಜೊಣ್ಣೆಲ್ಲ ಎಂಕಲು ಉಂತನಾಗ ಎಂಕಲ ಎದುರುಗು ಬರ್ತದು ಅವು ಆ ಜಡೆನ ದೆತ್ತದು ಉಂತನಂಚಿನ ಒಂಜಿ ಸ್ವಪ್ನ ಎಂಕ್ ಬುರ್ದಿತ್ತನು ಅವು ದಾದಾನ್ಯಾನೈನ್ ಏರೆಲ್ಲ ವಿಮರ್ಶೆ ಮನ್ ಬೇರೆ ಪೋತುಜಿ ಆಯ್ತ ಜಡೆ ಎಂಕ್ ಇತ್ತೆಲ್ಲ ಕಣ್ಣದ ಎದುರು ಬರ್ಪುಂಡು ಮಲ್ಲ ರಡ್ ತಡ್ಪೆರ್ದಲ ಮಲ್ಲ ಅಂಚಿನ ಒಂಜಿ ಜಡೆನ ಗೆತ್ತನಂಚಿನ ಒಂಜಿಂದು ಬೈದನು ಕುಡ ಒಂಜಿ ಪಂಡ ಯಾನು ಒಂಜಿ ಸಾಯ್ಬೇರ್ನೊಟ್ಟಿಗೆ ಅವರ ಒಂಜಿ ಟ್ಯಾಕ್ಸಿ ಮಂತೊಟ್ಟಿಗೆ ಬತ್ತದಿತ್ತೆ ಬಣ್ಣಗ ಆ ಟ್ಯಾಕ್ಸಿ ಬುಡ್ಪುನಾರು ಸ್ವತಃ ಎಂಕ್ಲು ಉಲೈ ಕೆಲಸ ನಡತೊಂದು ಪುನಾಗ ಆರು ಬತ್ತು ಬಂಡೇರು ಬಾರಿ ಮಲ್ಲ ಒಂಜಿ ನಾಗೆ ನೆತ್ತ ಎದುರುಡೆ ಪೋಯೆ ಆರು ಒಂಜಿ ದಾದನ ಭವಿಷ್ಯ ತೆರಿಪುನಂಚಿನ ಒಂಜಿ ಆ ಸಾಯ್ಬೇರು ಆರು ಬಂಡೇರು ಈ ದೇವಿನ ಆ ನಾಗೆ ನಮ್ಮೊಂದುಲ್ಲೆ ಒಂದು ಬಾರಿ ಈ ದೇವಸ್ಥಾನ ಒಂಜಿ ದಿನ ಬಾರಿ ಮಲ್ಲ ಪುದರಾಪುಂಡು ಪಂಡ ಈ ಕೆಲಸ ನಡತೊಂದು ಪುನಾಗ ಆ ಸಾಯ್ಬೇರು ಪಂಡು ನಂಚಿನ ಪಾತೆರ ಎಂಕ್ಲು ಐಡ್ದ ಬುಕ್ಕ ಮುಲ್ತು ಕುಡಲ ಬೇತೆ ದೇವಸ್ಥಾನಕ್ಕೆ ಎಂಕ್ಲು 3-4 ಜನ ಇತ್ತ ಅಕ್ಲ ಎದುರುಡೆ ಈ ವಿಷಯನು ಅರ್ ಸಾಯ್ಬೇರ್ ಪಣ್ಣಂಚಿನ ವಿಷಯ ಪಂಡ ಒಂಜಿ ಬಾರಿ ಮಲ್ಲ ನಾಗನಲ ಒಂಜಿ ನೂಂಡು ಪಂಡ ಮುಲ್ಪ ಆಜು ಬಾಜುಡು ಬೇತೆ ಜಾತಿ ದಕ್ಕಲ್ಲ ನೆಟ್ಟು ಈರ್ನ ಮಲ್ಲ ಪೆತ್ತದ ಮಾಸ ಇಂಚಿನ ಮಾಸ ಮಿನಿ ಏರಾಂಡಲ ಮಂತೆರ ಆನಂದ ಇನಿಲ ನಾಗೆ ಸೀದಾ ಇಲ್ಲದ ಉಲಯ ಪೊಗ್ಗುದು ಅಕ್ಲೆಗ್ ಸೂಚನೆ ಕೊರ್ಪೆ ನನಮಿನಿ ಮನ್ಪಡೆ ಪನ್ಪುಣಂಚಿನ ಅಂದು ಇನಿ ಪ್ರತಿ ದಿಕ್ಕಡ್ಲ ತೋಜೊಂದುಂಡು ಈರೆಂಚ ಪಂಡರು ಯಾನ್ ಎನ್ನ ಪೆತ್ತದ ಆ ಸೀಕನು ಮೂಲ ಬತ್ತದ ಯಾನ್ ಪಂಡೊಂಡೆ ಅವು ಕೂಡ್ಲೆಂದು ಆಂಡ ಅಂಚಿನ ಮಸ್ತ್ ಜನಕ್ಲಿತ್ತೆ 3 ವರ್ಷೋಡು ಬತ್ತದು ಮೂಲ ಕೆಲವು ಜನ ಪ್ರೇರಣೆ ಮಂತೊಂದುಲ್ಲೇರು ಅಕಲ್ನ ಬಂಗೊಂದು ಪಂಡೊಂದುಲ್ಲೇರು ಆಂಡ ಮಾಂತೆರೆಗಲ ಆ ಅಪ್ಪೆ ಬಾರಿ ಶೋಕುದು ಐಕ್ ಎಡ್ಡೆ ವ್ಯವಸ್ಥೆವಂತದ್ದು ಐನು ಪೂರ ಒಂದು ಎಡ್ಡೆ ಆಪುಣಂಚಿನ ಅಂದೇನು ಮಂತು ಕೊರ್ತೀರ ಅಪ್ಪೆ ಈ ವಿಷಯ ನಾನು ತಿರುಪಾಯರೆ ಬಾರಿ ಖುಷಿ ಅವನು ಲಿಂಕ್ ಅಂಚಾಂಡ ತುಲೆ ಈ ರೀತಿ ಪಂಡಿನ ಯಾನ್ ಎಕ್ಕಡ ಪಂಡಿನ ನಂಬಿಕೆ ಪಂಡ ಈ ತುಳುನಾಡು ಆ ರೀತಿದ ನಂಬಿಕೆಲು ಉಂಡು ಪಂಡಿನಾಂಡ ನಮ್ಮ ದುಂಬೂರ್ ತಿಂಚಿದೆ ರಾಜರೇಗಾವಡು ಅತ್ತನಾಂಡ ಒಂಜಿ ಕ್ಷೇತ್ರನ ನಿರ್ಮಾಣ ಮನ್ಪುನಂಚಿನ ಒಂಜಿ ಶಿಲ್ಪಿಗಳೇಗಾವಡು ಅತ್ತನಾಂಡ ನಮ್ಮ ದೈವ ದೇವೇರನ್ನು ದೈವಸ್ಥಾನಗಳನ್ನು ಕಟ್ಟವನಂಚಿನ ಪೊರ್ತುಡಾವಡು ಅವು ನಮಕ್ ದುಂಬೂರ್ತಿ ಇಂಚಿ ಬತ್ತನಂಚಿನ ಒಂಜಿ ವಾಡಿಕೆ ಇಂಚಿನ ಅಂದ್ ಪಂಡನಾಂಡ ಆ ಊರು ದಕ್ಲೆಗ್ ಎರೆಗಾಂಡ್ಲ ಒಂಜಿ ಪ್ರತಿಷ್ಠಿತ ವ್ಯಕ್ತಿ ಪಡು ಅತ್ತನಾಂಡ ಒಂಜಿ ರಾಜೆ ಪಡು ಒಂಜಿ ಮನೆತನದಾಯ ಪಡು ಆದು ಪಡು ಅತ್ತನಾಂಡ ನಮ್ಮ ಗೂಡುದ ಯಜಮಾನ ನಕ್ಲ ಅದು ಪಡು ಇಂಚಿತ್ತಿನಕ್ಲೆಗ್ ಅವು ಅತ್ತನಾಂಡ ಅವು ಮಾತ ಬುಡ್ನುನಾಂಡಲ್ಲ ಕೇವಲ ಒಂಜಿ ಸಾಮಾನ್ಯ ವ್ಯಕ್ತಿಗ್ಲೆಗ್ ಎಂಚ ನಮಕ್ ಮಧೂರ್ ದೇವಸ್ಥಾನಗ್ ಆ ಒಂಜಿ ಮೂರ್ತಿ ಮದರುಂದು ಪನ್ಪುಣ ಒಂಜಿ ನಾರಿಗೆ ತಿಕ್ಕುದೆರ ಅವೇ ರೀತಿ ಜಾತಿ ಭೇದ ಮತ ದಾಂತೆ ಕೆಲವು ಕಡೆಟ್ಟು ಬೇತೆ ಜಾತಿ ದಾಖಲೆಗಳ ನಮಕ್ ಗೋಚರಾದ ನಮ್ಮ ದೇವಸ್ಥಾನ ನಿರ್ಮಾಣ ಆಯ್ನಂಚಿನ ಪರಿಸ್ಥಿತಿ ನಮ್ಮ ಈ ತುಳುನಾಡು ತೂದುಪ್ಪ ಆ ಪ್ರಕಾರ ಈರ್ ಪನ್ನಗ ಈರ್ ಪಂಡರು ಮಲ್ಲ ರಡ್ಡು ತಡ್ಪೆದಾತ್ ಮಲ್ಲ ಜಡೆದಿರ್ತನಂಚಿನ ನಾಗಿ ಎಂಕ್ ಇತ್ತೆ ಈರ್ ಈರ್ ಆ ಒಂಜಿ ಕತೆನ ಪನ್ನಗ ಎನ್ನ ಶರೀರದ ನರಂಬುಗಳು ಪೂರ ಒಂಜಿ ತರ ಅಂದು ಅವನುಂಡು ಪಂಡ ಆತು ಪೋಡಿಗೆ ಅವನುಂಡು ಯಾನು ದುಂಬೆ ಆಲೋಚನೆ ಮಂತದೆ ಎರೆಗಾಂಡಲ ಒಂಜಿ ಜನಕ್ ಐಟ್ ಖಂಡಿತವಾದಲ ಗೋಚರ ಒಂಜಿ ನೆಟ್ ಕನಟ್ ಬತ್ತದು ಪೇರು ದೇವಿ ಅತ್ತಂದಾಂಡ ಒವ್ವಾಂಡಲ ಒಂಜಿ ವಿಷಯಡು ಈರ್ ಪಂಡರು ಸಾಯ್ಬೇರೆಗ್ ನಾಗೆ ಅಡ್ಡ ಕಡತ್ತನ್ನು ಪಂಡದು ಸಾಮಾನ್ಯವಾದ ಈರೇನ ಒಟ್ಟಿಗೆ ಒಂಜಿ ಬತ್ತನಂಚಿನ ಒಂಜಿ ವ್ಯಕ್ತಿಗ್ ಆ ರೀತಿದ ಒಂಜಿ ಗೋಚರ ಆತನ ಪಂಡನಾಂಡ ಆರು ಆ ರೀತಿ ಆ ನಂಬಿಕೆನು ಒಂಜಿ ನೆಟ್ಟು ಕೊಣೊಪ್ಪಿನಂಚಿನ ವ್ಯಕ್ತಿ ಅದು ಉಳ್ಳೇರೆಂದು ಪನ್ಪಿನೇ ನಮಕ್ ತೆರಿಪಾದೇರು ಅವೇ ಪ್ರಕಾರ ಮಸ್ತ್ ರೋಗ ರುಜಿನಗ್ಲೆಗ್ಲ ಈ ದೇವಸ್ಥಾನ ಬಾರಿ ಒಂಜಿ
ಆ ಅಪ್ಪೆ ಒಂಜಿ ಪರಿಹಾರನ ಮನ್ಪೊರನ್ನು ಪನ್ಪುನ ಪಾತೆರೆಲ್ಲ ಯಾನಕ್ಕೆ ಅಂದೆ ಮಸ್ತ್ ಜನಕ್ಲು ಮೂಲು ತನ್ಕ್ಲೆಗ್ ಬರ್ಪುನಂಚಿನ ರೋಗ ರುಜಿನಗ್ಲೆಗ್ ಅಪ್ಪೆ ಎಂಕ್ಲೆನ ಬತ್ತನಂಚಿನ ರೋಗನ್ ನಿವಾರಣೆ ಮನ್ಪುಲ ಪಂಡದು ಅರೆಗ್ ಅಪ್ಪೆಗ್ ಪೂತ ಪೂಜೆನ ಒಂಜೆ ಸಲ ಪೂನ ಸಂದಾನ ನಾಂಡ ಆ ಅಪ್ಪೆ ಕೊರ್ಪಳನ್ನು ಪನ್ಪುನ ಒಂಜಿ ನಂಬಿಕೆ ಉಂಡು ಅಂಚ ಏತೋ ಜನಕ್ಲು ಇಡೆಗ್ ಬತ್ತದೇರ ಶೆಟ್ರೆ ಅಂತ ಪನ್ಪಿನ ಒಂಜಿ ಪಾತ್ರಕ್ಕೇನೊಂದು ಇಡೆಗ್ ಮಸ್ತ್ ಜನ ಬರೊಂದುಲ್ಲೇರು ಪಂಡ ಕೆಲವು ಜನ ಈ ದೇವಸ್ಥಾನ ಆ ಒಂದು ಪುಣಗನೆ ಅಕ್ಲೆ ಬೊಂಬೈ ಇತ್ತನಕ್ಲೆಗ್ ಪೂರ ಕೆಲವು ಈ ದೇವಸ್ಥಾನದ ವಿಷಯ ತೆರಿದು ಬತ್ತಿತ್ತನು ಕೆಲವು ಕಣ್ಣು ಇಡೆಟ್ ಒಂಜಿ ಬೊಂಬೈದ ಒಂಜಿ ಜನ ಅರೆಗ್ ಕಣ್ಣು ತೋಜೊಂದಿ ಜನ ಅರೆಗ್ ಈ ಇಡೆಗ್ ಬತ್ತಾರ ನಂದ ಇರ್ನ ಕಣ್ಣು ತೋಜಿನ ಅನ್ಪುಣ ಆ ವಿಷಯ ಅರೆಗ್ ತೆರಿದು ಬತ್ತಂಡು ಅಕ್ಲು ಪೂರ ಫ್ಯಾಮಿಲಿದೊಟ್ಟಿಗೆ ಈ ದೇವಸ್ಥಾನಕ್ಕೆ ಬತ್ತದು ಆ ಇಡೆಗ್ ಪರಕೆ ಬಂಡಿ ಬೊಕ್ಕ ಅರ್ನ ಕಣ್ಣು ಬಾರಿ ಶೋಕುಡು ತೋಜಿಂಡು ಈ ವಿಷಯನ ಆರೇ ಸ್ವತಃ ನಮ್ಮ KP ರೈ ಅರೆಡ ಏರ್ಪೋರ್ಟ್ ಸ್ವತಃ ತಿಕ್ನಾರು ಪಂಡೇರಿ ಎನ್ನೈತ ಕಣ್ಣು ಬಾರಿ ಶೋಕ್ ತೋಜುಂಡು ಪಂಡ ಯಾನ ನಿಕಲ್ನ ರಾಜರಾಜೇಶ್ವರಿ ದೇವಸ್ಥಾನಕ್ಕೆ ಪೋಯಿ ಬೊಕ್ಕ ಎನ್ನ ಕಣ್ಣು ಬಾರಿ ಶೋಕ್ ತೋಜುನು ಅಂಚನೆ ಮಸ್ತ್ ಜನಕ್ಲು ಮೂಲ ಬತ್ತನಕ್ಲು ಪಂಡೊಂದುಲ್ಲೇರು ಇನಿಲ ಇರು ತುಯ್ಯಾರು ಕೊಚ್ಚಿ ನಡ್ದು ಜನಕ್ಲು ಇಡೆಗ್ ಬರೊಂದುಲ್ಲೇರು ಇತ್ತೆ ಕೆಲವು ಫ್ಯಾಮಿಲಿ ಕೊಚ್ಚಿ ನಡ್ದಲ ಇಡೆ ಬರೊಂದುಲ್ಲೇರು ಪಂಡ ಮಸ್ತ್ ದೂರ ದೂರಡ್ದು ಜನಕ್ಲು ಇಡೆ ಈ ದೇವಿನ ಪುದರಿಕೆ ಎಂಡದು ಬರೊಂದುಲ್ಲೇರು ಇನ್ನು ಮೂಜಿ ವರ್ಷೋಡೆ ಈತ ಪ್ರಸಿದ್ಧಿ ಆಯ್ನಂಚಿನ ಒಂಜಿ ದೇವಸ್ಥಾನ ಪಂಡ ನಿಜವಾದಲ ಅವಂಜಿ ನಂಗೆ ಬಾರಿ ಖುಷಿ ಆವೊಂದುಂಡು ನಂಗೆ ಆ ವಿಷಯಕ್ಕೆ ಅವೇ ಇತ್ತೆ ಬತ್ತಿನಂಚಿನ ಆ ತೆನಕ ಬತ್ತಿನಂಚಿನ ಆ ಮಲಯಾಳ ಪಾತೆರು ನಂಚಿನ ಜನಕುಲ್ಲ ಎಡ್ಡೆ ವಿಷಯನ ಪಂಡೇರು ದಯ ಪಂಡ ಅಂಚಿಡು ತೆನಕ ಒಂಜಿ ಬಾರಿ ಮಲ್ಲ ರಾಜರಾಜೇಶ್ವರಿ ದೇವಸ್ಥಾನ ಉಂಡು ನಮ್ಮ ಭಾರತೀಯ ಜನತಾ ಪಕ್ಷದ ಮುಖಂಡೆ ಬೇರೆ ಯಡಿಯೂರಪ್ಪೇರು ಅಡೆಗೆ ಆನೆ ಪುರ ಕಾಣಿಕೆ ಕೊರ್ನಂಚಿನ ಒಂಜಿ ದೇವಸ್ಥಾನ ಆ ದೇವಸ್ಥಾನಗ್ ಸಮಾನವೈನಂಚಿನ ಅಪ್ಪೆ ಈ ಅಪ್ಪೆ ನಡೆದ ಅಕ್ಲು ಪನ್ನಗ ನಮಕ್ ಬಾರಿ ಖುಷಿ ಆವೊಂದುಂಡು ಪಂಡ ಈ ಒಂಜಿ ಮಾಯಿಪಾಡಿ ಅರಸು ಮನೆತನದ ಈ ಒಂಜಿ ಮಾಗನೆಗ್ ಈ ಒಂಜಿ ದೇವಸ್ಥಾನ ಎಂಚ ಪೊಳಲಿ ರಾಜರಾಜೇಶ್ವರಿ ಅಪ್ಪೆ ಸಾವಿರ ಮಾಗನೆಗ್ ಒಂಜಿ ದೇವಸ್ಥಾನ ಆದುಲ್ಲೆರ ಅವೇ ರೀತಿ ನಮ್ಮ ಈ ಕುಂಬಳೆ ಸೀಮೆಡ್ ಸಾಧಾರಣ ನಮ್ಮಕ್ ಏನು ನಾಡ ಈತು ಪೊರ್ಲ ಕಂಟದ ಒಂಜಿ ದೇವಸ್ಥಾನ ಮೂಲು ಪಂಡ ಒಂಜಿ ದೇವಸ್ಥಾನ ನನೊಂಜಿ ದೇವಸ್ಥಾನಗ್ ಹೋಳಿಕೆ ಮಂತದ್ ಪನ್ಪುನು ಸರಿಯತ್ ಆಂಡಲ ಯಾನ್ ಮೂಲ ಪನೊಂದುಲ್ಲೆ ಬಾರಿ ಪೊರ್ಲುದ ದೇವಸ್ಥಾನ ಈತ್ ಸೋಕುದ ಒಂಜಿ ದೇವಸ್ಥಾನ ಅವೇ ರೀತಿ ಎಡ್ಡೆ ಕಾರಣಿಕ ನಮ್ಮ ಒವ್ವೇ ಒಂಜಿ ವಿಷಯನು ಮನಸ್ಸಿಡ್ ಎನ್ನನಗ ಅವು ಐಕ್ ಅಪ್ಪೆ ಸರಿಯಾಯಿನ ಒಂಜಿ ಪ್ರತಿಫಲನ ಕೊರ್ಪುನಂಚಿನ ಒಂಜಿ ಅಪ್ಪೆ ಮೂಲು ಉಳ್ಳೇರಿಂದ ಪಂಡನಾಂಡ ಈ ಒಂಜಿ ದೇವಸ್ಥಾನಗ್ ವೀಕ್ಷಕರು ಮಾತೆರ್ಲ ಅವರ ಸಂದರ್ಶನ ಕೊರ್ನಾಂಡ ಮಾತ್ರ ನಿಕ್ಲಗ್ ಈ ದೇವಸ್ಥಾನದ ಒಂಜಿ ಚರಿತ್ರೆ ಅವೇ ರೀತಿ ಮುಲ್ಪದ ಕಾರಣಿಕ ಒಂದು ಪೂರ ತೆರಿದು ಬರು ಬಂದುಲೆ ಅಂಚಂದು ಶೆಟ್ರೆ ಮೂಳು ಇತ್ತೆ ನಮ್ಮ ಬ್ರಹ್ಮ ಕಲಶಪುರ ಆದ್ ಸಾಧಾರಣ 3 ವರ್ಷ ಆನಂದ್ ಪನ್ಪರು ಅವಾಗ ಮುಲ್ಪದ ಈ ದೇವಸ್ಥಾನಡ್ ನಿತ್ಯದ ಪೂಜೆ ಅವೇ ರೀತಿ ವಾರಡ್ ಅತ್ತಂದಾಂಡ ಸಂಕ್ರಮಣ ಅತ್ತಂದಾಂಡ ವಾರ್ಷಿಕ ಇಂಚಿತ್ತಿನ ಪೊರ್ತುಡು ವಾವಾ ಪೂಜೆಗಳು ಮಾತ ನಡಪುನು ಪಂಡದು ನಮ್ಮ ವೀಕ್ಷಕರಿಗೆ ಒಂಜಾತ್ ತೆರಿಪಾವರ ನಮ್ಮ ನವರಾತ್ರಿದ 9 ದಿನ ಮೂಲು ಬಾರಿ ಮಲ್ಲ ಒಂಜಿ ಉತ್ಸವನೇ ಎಂಕ್ಲು ಮಂತೊಂದುಲ್ಲ ಐತೆ ಕರಿ 3 ವರ್ಷಲ ನವರಾತ್ರಿದ ಬಾರಿ ಮಲ್ಲ ಉತ್ಸವ ಮಂತೊಂದಿತ್ತ ಐಟ್ ಕೆಲವಾರು ಪೂಜೆಗಳು ಒಂಜಿ 2 ಪೂಜೆ ಅತ್ತು ತಿಲ ಹೋಮ ಬೊಕ್ಕ ಗಣ ಹೋಮ ಬೊಕ್ಕ ಕೆಲವು ಪೂಜೆಲು ಪುರ ನಾವು ಮಂತೊಂದುಲ್ಲ ಅವತ್ತಂದೆ ವಾರ್ಷಿಕ ನೇನು ಎಂಕ್ಲು 3 ವರ್ಷ ಹೊಡ್ದುಕಲ್ಲ ಮಂತೊಂದುಲ್ಲ ಆ ಪೊರ್ತುಗು ಕಮ್ಮಿಡಿತೆ ಈ ವರ್ಷಲ ಸಾಧಾರಣ 9 ದಿನ ದಿನೋಲ 2000-3000 ಜನಕ್ಲು ದಿನೋಲ ಬರೊಂದಿತ್ತೇರು ಅಕ್ಲೆಗ್ ರಡ್ಡು ಪೊರ್ತುಲ ಒಣಸದ ವ್ಯವಸ್ಥೆ ಎಲ್ಲ ಪೂರ ಮಂತೊಂದಿತ್ತ ನಮ್ಮ ಬೊಕ್ಕ ನಮ್ಮ ಮೇನ್ ವಾರ್ಷಿಕ ಪ್ರೋಗ್ರಾಮ್ಗಳ ನಮ್ಮ ಪೂರ ಒಣಸದ ವ್ಯವಸ್ಥೆ ಪೂರ ಮಂತೊಂದುಲ್ಲ ಎಂಕಲ್ನ ದುಂಬದ ನೆತ್ತ ಕ್ರಮ ಪಂಡ ನೆಟ್ಟೊಂಜಿ ಅನ್ನದಾನ ಹಾಳಾವಡು ದಿನೋಲ ಒಂಜಿ ಮಧ್ಯಾಹ್ನದ ಪೊರ್ತುಗು ಬತ್ತನಕ್ಲೆಗ್ ಒಂಜಿ ಒಣಸದ ವ್ಯವಸ್ಥೆ ಆವಡು ಅನ್ಪುಣ ಉದ್ದೇಶನ ಎಂಕ್ಲು ದೀದ್ ಆ ಲೆಕ್ಕೋಡು ಎಂಕ್ಲು ಇತ್ತ ನಡತೊಂದುಲ್ಲ ಅವು ಆ ದೇವಿನ ಆ ಅನುಗ್ರಹ ದಾತ್ರ ಆಯ್ನಾತ್ ಬೇಗ ಆವು ಪಂಡದು ಯಾನ ಆ ದೇವಿಡ ಪ್ರಾರ್ಥನೆ ಮಂತೊಂದುಲ್ಲ ಬೇತೆ ಪುದರ್ಡ್ ನಮ್ಮ ದೇವಿನ ಆರಾಧನೆ ಮನ್ಪುವ ಅಪಗ ಮುಲ್ಪ ಈ ರಾಜರಾಜೇಶ್ವರಿ ಅಪ್ಪೆ ನೆಲೈನಂಚಿನ ಈ ಒಂಜಿ ಸ್ಥಾನಡ್ ಮೂಲು ಪೊರ್ಲಕಂಟದ ದಿನಾಲ ನಿತ್ಯ ಪೂಜಾವುಡು ಅವೇ ರೀತಿ ಬತ್ತನಂಚಿನ ಭಕ್ತರಿಗೆ ಅನ್ನದಾನ ದಿನಾಲ ನಡಪೋಡು ಪನ್ಪುನಂಚಿನ ಒಂಜಿ ಉದ್ದೇಶನ್ಲ ನಿಕ್ಲು ಮೂಲು ಪಾಡ್ದರು ಅಂಚಾದುಪ್ಪುನಗ ಈರು ಮುಲ್ಪದ ಒಂಜಿ ಆಡಳಿತದ ಮೊಕ್ತೇಶ್ವರರಾದ ಈ ಪಾತೆರನ್ನು ಪನೊಂದುಲಾರನ್ನು ಪನ್ನಗ ನಮಕ್ ಮಸ್ತ್ ಖುಷಿ ಆವೊಂದುಂಡು ದಯ ಪಂಡನಾಂಡ ಒಂಜಿ ಪೊರ್ತುಡು ಒಂಜಿ ಮಧ್ಯಾಹ್ನದ ಪೊರ್ತುಡು ದಿನಾಲ ಒಂಜಿ ಅನ್ನದಾನನ್ ಕೊರ್ಪುನಂಚಿನ ದೇವಸ್ಥಾನ ಉಂಡುಂದು ಪಂಡನಾಂಡ ಅವು ನಮ್ಮ ಜಾಸ್ತಿ ಅದು ತುಳುನಾಡ್ಡೆ ಅದುಪ್ಪುಂಡು ಪಂಚಿತ್ತಿನ ಒಂಜಿ ಅನ್ನದಾನದ ಸೇವೆನು ಮೂಲು ನಡಪಾವರೊಂದು ಪಂಡನಾಂಡ ಇರೇನ ಆ ಮೆತ್ತೆನ ಮನಸ್ಸಿನ ಕೇನ್ನಗ ಮಸ್ತ್ ಖುಷಿ ಆವೊಂದುಂಡು ದೆನ್ ಮಾತ ವೀಕ್ಷಕರಿಗೆ ತೆರಿಪಾಯರೆಲ್ಲ ನಮಕ್ ಪೆರ್ಮೆ ಆವೊಂದುಂಡು
ಅವೇ ರೀತಿ ಶೆಟ್ರೆ ನಾನ ಒಂಜಿ ವಿಷಯ ಯಾನು ಈರೆಡಕ್ಕೆ ಏನೊಂದುಲ್ಲೆ ಇತ್ತೆ ಈರು ಎಲ್ಲಿ ಕಿನ್ನೆ ಒಪ್ಪುನಗ ನಮ್ಮ ಊರು ಬಿಡ್ದು ಪಿದೈ ಊರಿಗೂ ಪೋಯಾರು ಪಂಡ ಈರು ಏಪಲ ಪರ ಊರಿಗೂ ಪೋತಿಜಾರು ಪಿದೈ ಊರಿಗೂ ಮಾತ್ರ ಏಳು ಕಡಲ ಆಯರೆ ಊರಿಗೂ ಪೋದು ಈರು ಒವ್ವು ವ್ಯವಹಾರ ಮಲ್ತದು ಪರ್ ಅಂಡ ಈರನ ಉದ್ಯೋಗ ಸೃಷ್ಟಿ ಆಯ್ನೆ ಪಂಡಿರ್ದಂಡ ಅವು ಖಾಲಿ ಪಿದೈ ಊರುಡು ಮಾತ್ರ ಅದುಪು ಅಪಗ ಈರು ಆ ಪೋಪುನಂಚಿನ ಸಮಯಡ್ ಈರು ವಾ ರೀತಿ ಇತ್ತರು ಇತ್ತದ ಈರ್ನ ಪರಿಸ್ಥಿತಿ ವಾ ನೆಟ್ಟು ನಿಲೆಟ್ಟುಂಡು ಐತ ಬಗ್ಗೆ ಒಂಜಾತಿ ನಮ್ಮ ವೀಕ್ಷಕರಿಗೆ ತೆರಿಪಾಯರ್ನಂಡ ಬಾರಿ ಒಂಜಿ ಖುಷಿ ಆತು ಪಂಡದು ಯಾನಕ್ಕೆ ಏನಂದ್ರೆ ಯಾನ್ ಪುತ್ತೂರುಡು ಕಾಲೇಜ್ ಮಂತಿ ಬೊಕ್ಕ ಎನ್ನ ಕಲ್ಪನೆಟ್ ಆತಿ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಾನು ದಾಯ್ ಪಂಡ ಎನ್ನ ಪೂನೋಡು ಎನ್ನ ಚಿಕ್ಕಪ್ಪೇರು ಇಡೆಗ್ ಬರೊಂದಿತ್ತೇರು ಆರು ಬರ್ಪುನ ಆರ್ನ ಆ ಕ್ರಮ ಆರು ಅಪಗ ಸಾಧಾರಣ 42 ವರ್ಷಗೂ ದುಂಬು ಆರು ಬರ್ಪುನಂಚಿನ ಒಂಜಿ ಗತ್ತು ಆರು ಬರ್ಪುನಂಚಿನ ಆ ಗಾಡಿ ಐನು ತೂದು ಎಂಕೊಂಜಿ ಮನಸ್ಸಿಡಿತ್ತಂಡು ಮೆರ್ಲೆಕ್ಕನೆ ಒಂಜಿ ಜನ ಓಡುನು ಅನ್ಪುನ ಒಂಜಿ ಉದ್ದೇಶ ಇತ್ತಂಡು ಐಡ್ ದಾತ್ರ ಯಾನ್ ಕಲಿವಿಕೆಗೆ ಹೆಚ್ಚ ಮನಸ್ಸು ಕೊರಂದೆ ಆಯ್ನಾತ್ ಬೇಕ ಎನ್ನ PUC ಆಯ್ ಕೂಡ್ಲೇನೆ ಯಾನ್ ಆರೆಡ್ ಯಾನ್ ಎನ್ನ ಪೊಪ್ಪ ರಿಕ್ವೆಸ್ಟ್ ಮಂತೇರು ಎನ್ನ ಮಗೆ ನಿಖಲ್ ಅಂಚಿಗೆ ಪೂನವ್ ಬರೋಡು ಪಂಡದು ಆಸೆ ಉಂಡಾಗ ಅನ್ ಕಡಪುಡೋಡ ಪಂಡದು ಐಕ್ ಆರು ಬಾರಿ ಖುಷಿಟ್ಟು ಆರು ಒತ್ತೊಂಡೇರು ಆರ್ನ ಎನ್ನ ಚಿಕ್ಕಪ್ಪೇರು ದಾತ್ರ ಎಂಕ್ ಆ ಪೂನೋಗ ಪೋಪುನಂಚಿನ ವ್ಯವಸ್ಥೆ ಎಲ್ಲ ತಿಕ್ಕೊಂಡು ಎಂಕ್ ಪೋಯರ್ಲ ಆಂಡ್ ನಿಜವಾದಲ ಯಾನು ಹೆಚ್ಚ ವರ್ಷ ಇಜ್ಜಾನು ಪೂನೋಡು ಖಾಲಿ ಒಂಜಿ 2-3 ವರ್ಷನೇ ಇತ್ತನಿ ಅಂಡ್ ಆ ಬಿಸಿನೆಸ್ ಒಂಜಿ ಕಲ್ಪುನಂಚಿನ ಒಂಜಿ ಎಂಕ್ ಆರೇಡ್ ದಾತ್ರ ಎಂಕ್ ಒಂಜಿ ಅವು ಕಲ್ಪೆರ ಆಂಡ್ ಎಂಕ್ ಎನ್ನ ಚಿಕ್ಕಪ್ಪೇರೇಡ್ ದಾತ್ರ ಐಡ್ದ ಬೊಕ್ಕ ಯಾನು ಅಹಮದ್ ನಗರ್ ಅನ್ಪುಣ ಅಲ್ತ ಪೂನೋಡ್ದು 120 ಕಿಲೋಮೀಟರ್ ದೂರ ಹೊಡಿತನಂಚಿನ ಊರು ಆ ಊರು ಉಡ್ಪೋದು ಒಂಜಿ ಎಲ್ಯ ಮಟ್ಟದ ಯಾನ್ ಒಂಜಿ ಬಿಸಿನೆಸ್ ಶುರು ಮಂತೆ